ನಮಸ್ಕಾರ ಸಮಸ್ತ ತುಳು ಬಾಂಧವರಿಗೆ ಸ್ವಾಗತ. ನಮ್ಮ ಇನಿ ಕ್ಯಾಬೇಜ್ ಮಂಚೂರಿಯನ್ ಎಂಚ ಮಲ್ಪುನಂದು ಕಲ್ತೊನ್ಗ. ಗೋಬಿ ಮಂಚೂರಿಯನ್ ಸಾಮಾನ್ಯವಾದ ಮಾತೆರ್ಲ ಮಲ್ತದುಪ್ಪರ್. ಕ್ಯಾಬೇಜ್ ಮಂಚೂರಿಯನ್ಲ ಅಂಚನೆ ಸೇಮ್ ಮೆಥಡ್ ಆಂಡ ಮುಲ್ಪ ಗೋಬಿ ಬದಲು ನಮ್ಮ ಕ್ಯಾಬೇಜಿನ ಯೂಸ್ ಮಾಡ್ತಂದಿಲ್ಲ. ಮಸ್ತ್ ಟೇಸ್ಟ್ ಆಪುನ ಅಂಚನೆ ಈಸಿ ರೆಸಿಪಿಂದೇ ಪನಲಿ ಒಂಥರ ಟೇಸ್ಟ್ ಡಿಫ್ರೆಂಟ್ ಅದು ಬರ್ಪುಂಡು ಕ್ಯಾಬೇಜ್ ಯೂಸ್ ಮಂತದ್ದು ಮಂತನಿರ್ದಾರ. ಮತ್ತು ಶುರು ಮಲ್ಪಗ ಮುಲ್ಪ ಏನು ಒಂಜಿ ಕಪ್ಪದತ್ತ ಕ್ಯಾಬೇಜಿನ ಮಿಕ್ಸಿಡ್ ಒಂಜಿ ಸುತ್ತು ತಿರ್ಗದೆ ಮಿಕ್ಸಿಗೆ ಪಾಡ್ದು ಇಲ್ಲ ಜಾರ್ ಮಿಕ್ಸಿಗೆ ಪಾಡ್ದು ಒಂಜಿ ಸುತ್ತು ತಿರ್ಗದಲ್ಲಿ ಮಸ್ತ್ ನೈಸ್ ಪೇಸ್ಟ್ ಲೆಕ್ಕ ಮಲ್ಪೊರ್ಚಿ ಈ ರೀತಿ ತರಿಯಾದ ನಮಕ್ ಅವೇನು 2 ಸುತ್ತು ತಿರ್ಗಂಡ ಯಾವು ಒಂಜಿ 2 ನೀರುಳ್ಳಿ ನೆಲ್ಲಿಗೆ ಮುರಿದಿದ್ದೆ 1 ಟೇಬಲ್ ಸ್ಪೂನ್ ದಾತು ಬೆಳ್ಳುಳ್ಳಿ, 1/2 ಟೇಬಲ್ ಸ್ಪೂನ್ ದಾತು ಶುಂಠಿ ಒಂತೆ ಕೊತ್ತಂಬರಿ ಸೊಪ್ಪು 2 ಟೇಬಲ್ ಸ್ಪೂನ್ ದಾತು ಕ್ಯಾಪ್ಸಿಕಮನ್ನು ಕಟ್ ಮಂತ್ ದಿವಂದೆಯನ ಅಂಚನೆ 1 ಸ್ಪೂನ್ ದಾತು ಸೋಯಾ ಸಾಸ್, 3 ಟೇಬಲ್ ಸ್ಪೂನ್ ದಾತು ಕಾರ್ನ್ ಫ್ಲೋರು, 3 ಟೇಬಲ್ ಸ್ಪೂನ್ ದಾತು ಮೈದಾ, ರುಚಿಗೆ ಬೋಡೈನತ್ತು ಉಪ್ಪು, 2 ಟೇಬಲ್ ಸ್ಪೂನ್ ದಾತು ಚಿಲ್ಲಿ ಸಾಸ್, 1 ಸ್ಪೂನ್ ದಾತು ಮುಂಚಿದ ಪುಡಿ, 1/2 ಸ್ಪೂನ್ ದಾತು ಗರಂ ಮಸಾಲ ಪುಡಿ, 2 ಟೇಬಲ್ ಸ್ಪೂನ್ ದಾತು ಟೊಮೆಟೊ ಕೆಚಪ್ಪು ಕಾಯಿ ತೊಂಡ್ರೆಗೆ ನಮಕ್ ಎಣ್ಣೆ ಇತ್ತೆ ನಮ್ಮ ಮಿಕ್ಸ್ ಮಲ್ತೊನ್ಗ ಮುಂತುಲೆ ಒಂಜಿ ಮಿಕ್ಸಿಂಗ್ ಬೌಲ್ ದೊತ್ತೊಂದೆ. ಈ ಮಿಕ್ಸಿಂಗ್ ಬೌಲ್ಗೂ ನಮ್ಮ ಮಿಕ್ಸಿ ಮಲ್ತಿತ್ತಿನಂಚಿತ್ತಿನ ಕ್ಯಾಬೇಜಿನ ಪಾಡೋನ್ಗ ತುಲೆ ಈ ರೀತಿ ತರಿಯಾದ ಉಪ್ಪುಡು ಒಂದೆರ್ದು ಮಲ್ಲೆಗ್ಲ ಉಪ್ಪುನ ಪೊಡ್ಚಿ ಒಂದೆರ್ದು ಇಲ್ಲಿಗೆ ನಿಕ್ಕಲು ಕಡೆ ಎಲ್ಲ ಪೋಡ್ಚಿ ಈ ರೀತಿ ತರಿಯಾದ ಮಿಕ್ಸ್ ಮಲ್ತೊನ್ನೆ. ಓಕೆ ಇತ್ತೆಂದಕ್ಕೆ ಗರಂ ಮಸಾಲ ಪುಡಿ ಪಾಡೋನ್ಗ ಐದು ಮುಂಚಿದ ಪುಡಿ, ಐದು ಕಾರ್ನ್ ಫ್ಲೋರು ಅಂಚನೆ ಮೈದಾ, ರುಚಿಗೆ ಬೋಡೈನತ್ ಉಪ್ಪು ತೂದು ಪಾಡ್ಲೆ ಜಾಸ್ತಿ ಪಾಡೊಡ್ಚಿ ಇತ್ತೆಂದೇನು ಲೈಕ್ ಮಲ್ತಾರ ಮಿಕ್ಸ್ ಮಲ್ತೊನ್ಗ. ನೀರ್ದ ಅವಶ್ಯಕತೆ ಇಜ್ಜಿ ನಮಕ್ ಕ್ಯಾಬೇಜ್ಡೆ ಧಾರಾಳವಾದ ನೀರು ಉಪ್ಪು ನೆಡ್ದಾರ ನೀರು ಪಾಡೊಡ್ಚಿ ಅಂಚನೆ ಕ್ಯಾಬೇಜ್ ರೀತಿನ ನೀರಿಡೆ ನೆನ್ ಮಿಕ್ಸ್ ಮಲ್ತೊಂಡ್ರೆ ಕಾಪುಂಡು ನಿಕ್ಲೆಗ್ ಜಾಸ್ತಿ ಕ್ವಾಂಟಿಟಿ ಬೋಡಾಂಡ ಜಾಸ್ತಿ ಮಲ್ತೊನ್ನೆ ತುಲೆ ಈ ರೀತಿ ಒಂಜಿ ಬಾಲ್ದ ಲೆಕ್ಕ ನಿಕ್ಲೆ ಮಲ್ತೊಂಡಾರ ನಾಂಡ್. ಓಕೆ ಇತ್ತೆ ಮುಲ್ಪ ಎಣ್ಣೆ ಕಾಯಿರದಿತ್ತೆ ಲಾಯ್ಕ್ ಕಾಯೋಡಿ ಎಣ್ಣೆ ಕಾಯ್ದ ನಿಕ್ಕಲು ಈ ರೀತಿ ಒಂಜೊಂಜೆ ಉಂಡೆ ಮಲ್ತು ಪಾಡ್ಲಿ ಉಂಡೆ ಮಲ್ತು ಪಾಡ್ನಾಗ ಗ್ಯಾಸನ್ನು ಸಿಮ್ ಬಿಡ್ತೀವಲ್ಲ ದಯಪಂಡು ಒಂಜೊಂಜೆ ನಿಕ್ಕಲು ಉಂಡೆ ಮಲ್ತು ಪಾಡ್ನಾಗ ಲೇಟ್ ಆಪುಂಡು ಫಸ್ಟ್ ಪಾಡ್ನಾಗ ಪೂರ ಕರ್ಂಚುಂಡು ಅದಕ್ಕೋಸ್ಕರ ಗ್ಯಾಸನ್ನು ಲೋ ಫ್ಲೇಮ್ ಹಿಡ್ದಿದ್ದು ನಿಕ್ಕಲು ಈ ರೀತಿ ಉಂಡೆ ಮಲ್ತದ್ದು ಪಾಡೋನ್ನೆ. ಕೈಗೆ ಎಣ್ಣೆ ಪುಜ್ಜಿದ್ದು ಉಂಡೆ ಮಲ್ಪನಂಚಿತ್ನ ಅಗತ್ಯ ಇಜ್ಜಿ ಇಂಚನೆ ಕೈಟೆ ಮಲ್ಪರೆಗೆ ಹಾಪುಂಡು ಒಂದು ಈಸಿ ಉಂಡು ಮಲ್ಪರೆಗೆ. ಓಕೆ ತುಲೆ ಈ ರೀತಿ ಪ್ರತಿ ಒಂಜಿ ಉಂಡೆಲ್ಲ ಪಾಡೋನ್ಲೆ ಎಣ್ಣೆಗೆ ನಿಕುಲು ಪೂರ ಉಂಡೆ ಪಾಡ್ದು ಐನೆಡ್ದು ಬೊಕ್ಕ ಗ್ಯಾಸನ್ನು ಹೈ ಫ್ಲೇಮ್ ಹಿಡ್ದಿವೋಡು ಬೊಕ್ಕ ಮಾತ್ರ ಲೋ ಫ್ಲೇಮ್ ಹಿಡ್ದಿವೋಡ್ಚು ಲೋ ಫ್ಲೇಮ್ ಹಿಡ್ದಿದ್ದು ಕಾಯ್ತಾರಂಡ ಕ್ರಿಸ್ಪಿನೆಸ್ ಕಮ್ಮಿ ಇಪ್ಪುಂಡು ಈ ಉಂಡೆಡು ಸಾಫ್ಟ್ ಆಪುಂಡು ಅದಕ್ಕೋಸ್ಕರ ಹೈ ಫ್ಲೇಮ್ ಹಿಡ್ದಿದ್ದೆ ನಿಕುಲು ಕಾಯ್ತೊಂಡಾರ ನಂಡು ತುಲೆ ಈ ರೀತಿ ಕಾಯ್ತೊನ್ಲೆ ನನ್ನ ಚೂರು ಪೊಡ್ತು ಕಾಯೋಡು ಒಂತೆ ಕಾಯ್ದಿನಾತ್ರೆ ಹೈ ಫ್ಲೇಮ್ ಹಿಡ್ದಿದ್ದೆ ಕಾಯ್ತೊನ್ಲೆ ಈ ರೀತಿ ನಿಕಲು ಒಂಜಿ ಕೈಲ್ ಪತ್ತೊಂದು ಅವೇನು ನಿಕಲು ಸೌಟ್ ಪತ್ತೊಂದು ನಿಕಲು ಅವೇನು ಟರ್ನ್ ಮಲ್ತೊಂದು ಉಪ್ಪುಡಾಪುಂಡು ಈಜಿನ ಒಂಜೇ ಸೈಡ್ ಕಾಯೋಣ ಅಂಚನೆ ಬುಡ್ದು ಬಿಡಿಯಾರಣ ಒಂಜೊಂಜೆ ಸೈಡ್ ಕಾಯ್ದು ಅದು ಪರ್ಫೆಕ್ಟ್ ಅದು ಬರ್ಪುಜಿ ತುಲೆ ಇತ್ತೆ ಕರೆಕ್ಟ್ ಆತನೊಂದು ಈ ರೀತಿ ಕಲರ್ ಬರೋಡು ಡಾರ್ಕ್ ಬ್ರೌನ್ ಕಲರ್ ಬರೋಡಾಪುಂಡು ನಮಕ್ ಇತ್ತೆ ಒಂದು ರೆಡಿ ಆತನ ನೆನಿತ್ತವರ ದೆತ್ತೊನ್ಗ ಯಾನ್ ಒಂಜಿ ಕಪ್ ದತ್ತೊಂದ ಮೆಜರ್ಮೆಂಟ್ ಏತ್ ಮುಲ್ಪ ಕ್ಯಾಬೇಜ್ ಬೌಲ್ ಆಪುಂಡು ಪಂಡದು ನಿಕ್ಲೆಗ್ಯಾನ ತೋಜವೆ ಕ್ಯಾಬೇಜ್ ಬೌಲ್ ಸಾಧಾರಣ ಒಂಜಿ 10-20 ದಾತ ಆಪುಂಡಾತ್ರೆ ಯಾಂದ ತಂದ ಮೆಜರ್ಮೆಂಟ್ಗೆ ಕ್ಯಾಬೇಜ್ದ ಇತ್ತೆ ಹೊರತೇನು ಕಾಯ್ದು ದೆತ್ತದಾಂಡು ಇತ್ತೆ ಐದು ಬುಕ್ಕ ವಾಪಸ್ ನೆಕ್ಸ್ಟ್ ದೇನು ಪಾಡೊಂದೆ ಯಾನ ಇಕ್ಲೆಗೆ ಜಾಸ್ತಿ ಬೋಡಾಂಡ ಡಬ್ಬಲ್ ದಾತು ಪಾಡೋನ್ಲೆ ಪ್ರತಿ ಒಂಜಿ ಐಟಮ್ ಉಲ್ಲ ಡಬ್ಬಲ್ ದಾತು ಪಾಡೊಂಡಾರ ನಾಂಡು ಆತೆ ಡಿಫ್ರೆನ್ಸ್. ಓಕೆ ತುಲೆ ಒಂದು ಲೆತ್ತ ರೆಡಿ ಆಂಡ್ ಇತ್ತೆ ಈ ಮೇಟು ಕೂಡ ಒಂಜಿ ಬನಲದಿತ್ತೆ ನಾನು ಕ್ಯಾಬೇಜ್ ಬಾಲ್ ಕಾಯ್ತಿನಂಚಿತ್ನ ಎಣ್ಣೆನೆ ಇಂದಕ್ಕೆ ಪಾಡೊಂದಿಲ್ಲ ಏನಂಜಿ ಬನಲೆಗೆ ಒಂಜಿ 3 ಸ್ಪೂನ್ ದಾತಿ ಎಣ್ಣೆ ಪಾಡ್ದು ಅವಕ್ಕಿತ್ತೆ ಕಟ್ ಮಂತಿತ್ತಿನ ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿ ಪಾಡ್ದು ಚೂರು ಫ್ರೈ ಮಲ್ತೊನ್ಗ. ಓಕೆ ಇತ್ತೆ ಕಟ್ ಮಂತಿತ್ತಿನಂಚಿತ್ನ ನೀರುಳ್ಳಿ ಪಾಡೋನ್ಗ ನೀರುಳ್ಳಿ ಪಾಡ್ದು ಒಂಚೂರು ಸಾಫ್ಟ್ ಆಯ್ನ ಮುಟ್ಟ ನೆನೆ ಫ್ರೈ ಮಲ್ತೊನ್ಲೆ ನಿಕ್ಲೆಗೆ ಶುಂಠಿ ಬೆಳ್ಳುಳ್ಳಿ ಕಟ್ಟು ಮಂತ್ ಪಾಡ್ನ ಇಷ್ಟೇ ಇಜ್ಜಿ ಪಂಡ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಎಲ್ಲ ಪಾಡೋಲಿ ಇತ್ತೆ ಕ್ಯಾಪ್ಸಿಕಮ್ ಪಾಡೋನ್ಗ ಕ್ಯಾಪ್ಸಿಕಮ್ ಜಾಸ್ತಿ ಬೋಡಂಡ ನಿಕ್ಲೆಗೆ ಜಾಸ್ತಿ ಎಲ್ಲ ಪಾಡೋನಲ್ಲಿ
ಕೆಲವುದಕ್ಕೆ ಶುಂಠಿ ಬೆಳ್ಳುಳ್ಳಿ ತಿನ್ನಾಗ ಬಾಯಿಗೆ ತಿಕ್ಕಣಾತಿ ಇಷ್ಟ ಆಪುಜ ಈಗ ತೊಂದರೆ ಇಜ್ಜಿ ಪೇಸ್ಟ್ ಪಾಡೋಲ್ನೆ ಇತ್ತೆ ಚಿಲ್ಲಿ ಸಾಸ್ ಪಾಡೋನ್ಗ ಸಾಸ್ ಐಟಮ್ಲೇನು ಪಾಡೋನಾಗ ಗ್ಯಾಸನ್ನ ಸಿಮ್ಮುಡೆ ದಿವಲ್ನೆ ಇತ್ತೆ ಸೋಯಾ ಸಾಸ್ ಪಾಡ್ದು ಒಂಚೂರು ಮಿಕ್ಸ್ ಮಾಡ್ತೋನ್ಲೆ ಇತ್ತೆ ಟೊಮೆಟೊ ಕೆಚಪ್ ಪಾಡ್ಗ ಕೆಚಪ್ಲ ಒಂಚೂರು ಜಾಸ್ತಿ ಪಾಡೋಂಡರ್ನ ಒಂಚೂರು ಸ್ವೀಟ್ನೆಸ್ ಜಾಸ್ತಿ ಕೊರ್ಪುನ್ ನಿಕ್ಲೆಗ್ ಕಮ್ಮಿ ಬಡ್ತಂಡ ಕಮ್ಮಿ ಪಾಡೋನ್ಲೆ ಇತ್ತೆ ಪೂರ ಪಾಡ್ದೋರ ಲೈಕ್ ಮಲ್ತದ ಮಿಕ್ಸ್ ಮಲ್ತೋನ್ಗ ಇತ್ತೆ ಚೂರು ನೀರು ಪಾಡ್ಗ ಈಗ ಚೂರು ಒಂಜಿ 3 ಸ್ಪೂನ್ ದಾತ ನೀರು ಪಾಡ್ಯಾರನ ಯಾರು ನೀರು ಪಾಡ್ದವರ ಮಿಕ್ಸ್ ಮಾಡ್ತೋನ್ಗ ಇತ್ತೆ ತುಲೆ ನಿಕ್ಲೆಗೆ ಇಂಗ್ರೀಡಿಯೆಂಟ್ಸ್ ತೋಜನಾಗ ಪೆಪ್ಪರ್ ಪೌಡ್ರ್ ತೋಜಾರ ಬುಡ್ದು ಬೋತುಂಡು ಅವೇನೊಂಜಿ ನಿಕ್ಲು ಸಾಧಾರಣ ಒಂಜಿ 1/4 ಟೀ ಸ್ಪೂನ್ ದಾತ ಯಾರು ಜಾಸ್ತಿ ಪೊಡ್ಚಿ ಖಾರ ಹಾಪುಂಡು ಜೋಕ್ಲೆಗೆ ತಿಂದ್ರೆ ಪೂರ ಕಷ್ಟ ಹಾಪುಂಡು ಖಾರ ಮಲ್ತಾರಲ್ಲ ಒಂಜಿ 1/4 ಟೀ ಸ್ಪೂನ್ ದಾತ ಪಾಡ್ಯಾರನ ಯಾರು ಪೆಪ್ಪರ್ ಪೊಡಿ ನಿಕ್ಕು ಇತ್ತೆ ಏನು ಮುಲ್ಪ ಒಂಜಿ ಟೇಬಲ್ ಸ್ಪೂನು ಕಾರ್ನ್ ಫ್ಲೋರ್ನು ಈ ರೀತಿ ಒಂಜಿ ಮುಜ್ಜಿ ಟೇಬಲ್ ಸ್ಪೂನ್ ದಾತ ನೀರು ಪಾಡ್ದು ಅವೆಕ್ಕೆ ತುಲೆ ಇಂಚ ಈ ರೀತಿ ಕಲತದಿ ಒಂದೆ ಒಂದು ನಮಕ್ ದಾಯ ಪಂಡ ಒಂಚೂರು ನಮಕ್ ಈ ಕ್ಯಾಬೇಜ್ ಮಂಚೂರಿಯನ್ ಏನೊಂದು ಪಂಡ ಒಂಚೂರು ಗ್ರೇವಿ ಟೈಪ್ ರೆಡಿ ಹಾಕೊಂಡು ಜ್ಯೂಸಿ ಟೈಪ್ ಇಜ್ಜಿಂದ ನಿಕ್ಲಿಗೆ ಡ್ರೈ ಬೋರ್ಡ್ ಇತ್ತಂಡ ಆಗತ್ತಿ ಇಜ್ಜಿಂದೇನು ಪಾಡೋದು ಇಜ್ಜಿ ನಿಕ್ಲಿಗೆ ಡೈರೆಕ್ಟ್ ಕ್ಯಾಬೇಜ್ ಬಾಲ್ನ ಐಕ್ ಪಾಡೋನವಿ ಒಂಚೂರು ಗ್ರೇವಿ ಟೈಪ್ ಬೋರ್ಡ್ ಎಂಕ್ಲಿಗೆ ತಿಂದ್ರೇಗಂದು ಇತ್ತಂಡ ಎರೆಗಾಂಡಲ್ಲ ಈ ರೀತಿ ನಿಕ್ಕಲು ಕಾರ್ನ್ಫ್ಲೋರ್ನು ಒಂಚೂರು ನೀರಿಡಿ ಮಿಕ್ಸ್ ಮಾಡ್ತಾ ಪಾಡೋನಲ್ಲಿ ಓಕೆ ಇತ್ತೆ ತುಲೆ ಪರ್ಫೆಕ್ಟ್ ಆದ ರೆಡಿ ಆತಂದು ನಮ್ಮ ಮಂಚೂರಿಯನ್ ಗ್ರೇವಿ ಐಕಿತ್ತೆ ಈ ರೀತಿ ಕ್ಯಾಬೇಜ್ ಬಾಲ್ನ ಪಾಡ್ದು ಮಿಕ್ಸ್ ಮಾಡ್ತಾನೆಲ್ಲ ಆಯ್ತು ಅಂಚನೆ ಕೊತ್ತಂಬರಿ ಸೊಪ್ಪು ಪಾಡೋನೆ ನಿಕ್ಲಿಗೆ ಸೀಸನ್ ಟೈಮ್ ನೀರುಳ್ಳಿ ಪೂ ತಿಕ್ಕಣದಿತ್ತಿನ ನೀರುಳ್ಳಿ ಪೂನು ಪಾಡ್ಯಾರನೆಲ್ಲ ಬೆಸ್ಟ್ ಕೊತ್ತಂಬರಿ ಸೊಪ್ಪುದ ಬದಲು ಪಾಡ್ದವರ ಲೈಕ್ ಮತ್ತು ಮಿಕ್ಸ್ ಮಾಡ್ತೀವಿ ತುಲೆ ಪರ್ಫೆಕ್ಟ್ ಆದ ರೆಡಿ ಆತಲಿತ್ತೆ ನಮ್ಮ ಕ್ಯಾಬೇಜ್ ಮಂಚೂರಿಯನ್ ಒಂಥರ ತೂವೆರ್ಲ ನಿಕ್ಲಿಗೆ ಕಲರ್ಫುಲ್ ಆದ ತೋಜುಂಡು ಎಡ್ಡೆ ಹಾಪುಂಡು ಫ್ರೆಂಡ್ಸ್ ಅವರ ಮಾತೆಲ್ಲ ಟ್ರೈ ಮಾಡ್ಕೊಳ್ಳಿ ಈ ರೆಸಿಪಿನ ಓಕೆ ಇನ್ನು ಇನ್ನಿತ ಈ ರೆಸಿಪಿ ನಿಕ್ಲಿಗೆ ಇಷ್ಟ ಆನಂದಿತ್ತೇನೆ ನಾಡ ಪ್ಲೀಸ್ ಎನ್ನ ವೀಡಿಯೋ ಬಂದು ಲೈಕ್ ಕೊರಲಿ ಶೇರ್ ಮಾಡ್ಕೊಳ್ಳಿ ಅಂಚನೆ ಕಮೆಂಟ್ ಮಾಡ್ಕೊಳ್ಳಿ ಏರ್ಪುರ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಚಾನಲ್ನ ತೊಗೊಂದಿಲ್ಲರ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಿಲ್ಲ ಓಕೆ ಅಂಚಂಡ ತಿಕ್ಕಗನ ನೆಕ್ಸ್ಟ್ ವೀಡಿಯೋಸ್ ಇಡು ನೆಕ್ಸ್ಟ್ ರೆಸಿಪಿ ದಟ್ಟಿಗೆ 18 ಪೂರೆಲ್ಲ ಆರೋಗ್ಯವಾದ ಪ್ಲೇಟ್ ಟೇಕ್ ಕೇರ್ ಬಾಯ್